ಹಾಯ್ ಹಲೋ ನಮಸ್ತೆ ಕರಾವಳಿ ಕಿಚನ್ ಆ್ಯಂಡ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ ಜೋರು ಬರ್ಸ ಬರೋದುಂಡು. ಸೊ ಇನಿ ಸೋಮವಾರದ ಬ್ಲಾಗ್ ಒಂದು ಫಂಕ್ಷನ್ ಬಾರೆಂಡು ಅಂಚದು ಕಾಂಡನೇ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ತೀನಿ. ಗಹನಿಗೆ ರಜೆ ಇಲ್ಲೇ ಜೋರು ಕಲ್ಕದ ಪಾತ್ರ ಆಪುನೇನು ಗಹನಿಗೆ ರಜೆ ಆ್ಯಕ್ಚುಲಿ ಎಕ್ಲೇಗುಂಡತೆ ರಜೆ ಇತ್ತುಂಡು ದಾಯ ಬಂಡ ವಾಲಿಬಾಲ್ ಮ್ಯಾಚ್ ಉಂಡು ಅಂಚದು ನರ್ಸರಿ ಹಿಡ್ದು ಹೊರಮನೆ ಕ್ಲಾಸ್ ಜೋಕ್ಲೆ ಮುಟ್ಟ ರಜೆ ಇತ್ತುಂಡು. ಬಟ್ ಕೋಡೆ ಬೈಯಾಗ ಆ ರಜೆ ಕ್ಯಾನ್ಸಲ್ ಆಂಡು ದಾಯ ಪಂಡ ಬರ್ಸದ ಕಾರಣ ರಜೆಯನ್ನು ಕ್ಯಾನ್ಸಲ್ ಮಾಡ್ತೇರು ಅಂತ ಶಾಲೆ ಇತ್ತುಂಡೇನಿ. ಬಟ್ ಇನಿ ಕಾಂಡೆ ಕೂಡ ಮೆಸೇಜ್ ಬರ್ಸದ ಕಾರಣ ರಜೆ ಪಂಡು ಅಂಚದು ಗಹನುಲ್ಲೆ ಹೆಂಗೆ ಮಂಡೆ ವೆಚ್ಚಾತಂಡು ಇತ್ತ ಬಾಯ್ಕೆಗೆ ಯಾನು ಒರ್ತಿ ಪೋಪಿನ ಇಟ್ಟಿತ್ತು ಇತ್ತ ಮೇಲೆಲ್ಲ ತುಂಡ್ಬೋಡು ಫುಲ್ ಟೆನ್ಷನ್ ಆತಂಡು ದಾಯ ಗೊತ್ತನೆ ಈ ಬರ್ಸದ ಕಿರಿಕಿರಿ ನಮ್ಮನೇ ಪೋಪಿನ ಒಂಜಿ ಮಲ್ಲ ವಿಷಯ. ಸೊ ಜೋಕ್ಲೆಲ್ಲ ಲೆತ್ತೊಂದು ಪೋಪಿನ ಬಂಡ ಒಬ್ಬೋ ಮಲ್ಲ ಮಲ್ಲ ಕಿರಿಕಿರಿ. ಸೊ ಬಾಯ್ಕಿಗೆ ಫೋನ್ ಕುಳ್ಳರ್ಲ ಆಪುಜಿ ದಾಯ ಬಂಡ ಎನ್ನ ಫ್ರೆಂಡ್ ಎನ್ನ ಮಂಡಳಿದ ಅರ್ನ ಒಂಜಿ ಬಾಯ್ಕೆ ಅಂಚದು ಪೋಡ ಆಪುಂಡು. ಸೊ ಎಂಕ್ ಪರ್ಸ್ನಲಿ ಅದು ಇನ್ವೈಟ್ ಮಲ್ದೀರು ಬೊಕ್ಕ 2-3 ಸಲ ಯಾರನ್ನ ಹಸ್ಬೆಂಡ್ ಲಂಚನೆ ಅರಡ ಪಂದು ಕಡುಪುದ್ದೇರಿಗೆ ಆರು ಬರಡು ಪಂದು ಆ್ಯಕ್ಚುಲಿ ಅಕ್ಲೆಗ್ ಯೂಟ್ಯೂಬ್ ವೀಡಿಯೋ ಪಾಡೋಡು ಒಂದು ಬಂದೇರು. ಸೊ ಖುಷಿ ಅವನು ಹೆಂಗೆ ದಾಯ ಪಂಡ ಏರ್ ಲಂಚ ಪನ್ಪುನಾಕ್ಲಿದ್ದೇರು ಎಂಕುಲು ಒಡೆಗಲ ಪೋಡ್ದು ವೀಡಿಯೋ ಚಾಲ್ ಮಲ್ಪುರ ದಾಯ ಗೊತ್ತುಂಡೆ ಕೆಲವ್ರಿಗೆ ಇಷ್ಟ ಪುಜ್ಜಿ ವೀಡಿಯೋ ಮಲ್ಪನ. ಬಟ್ ಮೊಕ್ಕಲುಂಡತೆ ಈರ್ ಬರೋಡೆ ಈರ್ನ ಯೂಟ್ಯೂಬ್ ಏನಂಕ್ಲ ಬಾಯ್ಕೆದ ವೀಡಿಯೋ ಪಾಡೋಡೆ ದಾಯ ಗೊತ್ತನೆ ಒಂದು ಮೆಮೊರಿ ಪಂಪಿನ ಒಂಜಿ ಪಾಪ ಪಂತೆರಕುಲು. ಸೊ ಖುಷಿ ಅವನುಂಡು ಅಲ್ಪ ಪೋದು ಅಂಚಬೋದು ಎಂಗ್ಲೆ ಬಿಂದಾಸಡ ವೀಡಿಯೋ ಮಲ್ಪೋಲಿ ನಕ್ಲ ಪರ್ಮಿಷನ್ ಉಂಡು ಅಂಚದು. ಸೊ 11 ಗಂಟೆಗೆ ಯಾನು ಅತ್ತಿಗೆ ನಡೆ ಪೋಪೆ ಅತ್ತಿಗೆ ನಕ್ಲೆಗ್ಲ ರಜೆ. ಸೊ 11 ಗಂಟೆಗೆ ಯಾನು ಅತ್ತಿಗೆ ಇಲ್ಲಡೆ ಪೋಪೆ ಅಲ್ಪ ಅಡ್ದು ತಿದಾಡ್ದು 12 ಗಂಟೆಗೆ ಎಂಕ್ಲೆಗ್ ಬಸ್. ಸೊ ವೆಯ್ಟ್ ಮಲ್ಪೋಡು ಅಕ್ಲ ಬಸ್ ಉಂಡು ಅಂಚದು ಅಕ್ಲೊಟ್ಟಿಗೆ ಪೋಪಿನಿ ಆ ಬಸ್ಸೆ ಪೋಪಿನಿ. ಸೊ ಹಸ್ಬೆಂಡ್ ಬರ್ಪುಜೇರ್ಗೆ ಪಾಪ ಪಂಡ ಅರೆಗಿನಿ ಸೋಮವಾರತೆ ಅರೆ ಬಿಸಿ ಇಪ್ಪೇರು ಅಂಚದು ಆರು ಬರ್ಪುಜೇರು ಪಾಪ ಅರೆಲ್ಲ ಇನ್ವೈಟ್ ಮಲ್ದೇರು ಅಂಚ ತುಕ ಏನಾಪನ್ ಬಂದು ಇಂಥ ವ್ಲಾಗ್ ಎಂಚ ಪೋಪನ್ ಬಂದು ಶೇರ್ ಮಲ್ತು. ಸೊ ಎನ್ನ ಹೊಸ ಸಬ್ಸ್ಕ್ರೈಬರ್ಸ್ ನಕ್ಲೆಗ್ ಎಂಗ್ಲ ಇಲ್ಲದ ವೀಡಿಯೋ ಶೇರ್ ಮಲ್ತಾರೆ ಬಂತೇರು. ಬಟ್ ನಾನು ಆಲ್ರೆಡಿ ನಾನು ಶೇರ್ ಮಲ್ದೆ ಅಂಚದು ಮೇಲ್ಮೇಲಿಗೆ ನಾನು ಶೇರ್ ಮಲ್ಪೆ ಪಂಡ ಮಾತಲ್ಲ ಇಜ್ಜಿ ಮೇಲ್ಮೇಲಿಗೆ ದಾಯ ಪಂಡ ಹೋಮ್ ಟೂರ್ ಪಂಡ ಕರೆಕ್ಟ್ ಇಪ್ಪೋಡು ಪಂಡ ಎಂಗ್ಲ ಇಲ್ಲಲು ಲೈಕ್ ಇಂತಿದ ರಾಸಿ ಉಂಡು ಅದಕ್ಕೋಸ್ಕರ ಒಂಚೂರು ತೋಚ್ಪಾವೆ ಆತೆ ಜಾಸ್ತಿ ಶೇರ್ ಮಲ್ಪುಜಿ ಬಲ್ಲೆ ಪೊಯ್ ಇಲ್ಲೊಂದು ಪೊಗ್ಗಿಲಕ್ಕನೆ ಹಾಲ್ ಆಲ್ರೆಡಿ ತೂತಿನಾಕಲು ಒಂದು ಮಲ್ಪಲೆ ಒಂದು ಹಾಲ್. ಸೊ ಮಲ್ಲ ಹಾಲ್ ಒಂದು ಸೊ ಒಂದು ಮಿತ್ತೊಂಜಿ ಜಗಲ್ದಲ್ಲಿ ಹಾಕ್ಕೊಂಡು ಒಂದು ದಂಡೆ. ಸೊ ಮೂಲಿಂಚ ಉಂತುಂಡ ತುಲೆ ಇತ್ ಮಲ್ಲ ಹಾಲ್ ಉಂಡು ಎಂಕಲ್ನ. ಸೊ ಅಂಚನೆ ಒಂದು ಬೊಕ್ಕೊಂಜಿ ಹಾಲ್ ಇಲ್ಲೇ ಚಿಂಟು ಗಾಡ್ರೇಜ್ ಬಾಕಿ ಬಾಡ್ಲೆ ಮಗ ಒಂದು ಬೊಕ್ಕೊಂಜಿ ಹಾಲ್. ಸೊ ಮೂಲೊಂಜಿ ಬೆಡ್ ಉಂಡು. ಸೊ ಕೊಡೊಂಜಿ ಉಲೈ ಪೋಂಡ ಒಂದು ದೇವೇರ್ನ ಒಂದು ತೊಲೆ ಇಂಚ ತಿರ್ಗಡ್ನ ಒಂದು ಹಾಲ್ ಇಂಚ ಬರ್ಪುಂಡು. ಆ್ಯಕ್ಚುಲಿ ಎಂಕ್ ಮಸ್ತ್ ಇಷ್ಟ ಅಂದು ಮುಲ್ಲ ಪಂತೆ ಮುಲ್ಪಾಡ್ದೆ ಅನ್ನ ದೇವ್ರ ರೂಮ್ ಉಡ್ದು ನೆಟ್ಟಿಡ್ದು ಉಂತುಂಡ ದೀಪ ದಿನಾಗ ಎಂಕ್ ಡೈರೆಕ್ಟ್ ತುಳಸಿ ಕಟ್ಟೆ ತೋಜುಂಡು ತೊಲೆ ಎಂಕ್ ಅವು ಇಷ್ಟ ಮಸ್ತ್. ಸೊ ಎಂಕ್ ಉದಾದನ ಒಂಜಿ ಏನೋ ಒಂಜಿ ಮೈಂಡ್ ಪಾಸಿಟಿವ್ ತೋಜುಂಡು ಎಂಕ್ ಅಂಚ ತೋಜಿಂಡ. ಸೊ ಒಂದೇನು ಎಂಕ್ಲ ದೇವನ ರೂಮು ಐಟೆ ಪೂರ ಕುಂಟುಂಡು ಅಂಚಾನ್ ತೋಜ್ ಪೌಜಿ ಅಲ್ಪ ಪೂರ ಕುಂಟುಂಡು ಒಂದೊಂಜಿ ರೂಮ್ ತಲೆ ಒಂದು ಒಂಜಿ ಫುಲ್ ರೂಮು ಐಟಕ್ಕೊಂದು ಮುಲ್ಪ ಕಿಚನ್ ಒಂದು ಕಿಚನ್ಲ ಮಲ್ಲುಂಡು ಮಲ್ಲಿಜ್ಜಿ ಸಾರಿ ಕಿಚನ್ ಎಲ್ಲಿ ಎಂಕಲ್ನ. ಸೊ ಯಾವ ಅಂಚನೆ ಮುಲ್ಪಲ ಇಂಚ ಪೋಪಿನಂಡ ಮುಲ್ಪಲ ಎಂಕಲ್ ಅಂದುಂಡು ತುಲೆ ಒಂದು ಒಂಜಿ ಎಲ್ಲಿಯ ಒಂಚಿ ಓಣಿದಲಕ. ಸೊ ಅಲ್ಪ ಉಲಾಯಿ ಇಂಚನೆ ಉಂಡು ಪಂಡ ಓಣಿದಲಕನೆ ಉಂಡು ಅಲ್ಪ ಉಲಾಯಿಲ ವಾಷಿಂಗ್ ಮಿಷಿನ್ ದೀಪನಂಚಿನ ಸಿಸ್ಟಮ್ ಉಂಡು ಐದಕ್ಕೆ ಅಲ್ಪ ಉಲಾಯಿ ಬೆಂದರೆ ಬೊಕ ಮುಲ್ಪ ಒಂದು ಎಂಕಲ್ನ ಕಂಟ್ರಿ ಕಿಚನ್ ಎಂಕಲ ಕಂಟ್ರಿ ಕಿಚನ್. ಸೊ ಮಿತ್ತಲ ಉಂಡು ಉಂಡು ಬಟ್ ನಾವು ಮೂಲು ಮಲ್ಪುಜಿ. ಸೊ ಅಂಚಾತ ನಾವು ನೆಟ್ಟೆ ನಮ್ಮ ಮಲ್ಪ ನಿಕುಲು ತೂತಾರ ಆಲ್ರೆಡಿ. ಸೊ ಮುಲ್ಪ ಬೆಂದ್ರೆ ಮುಲ್ಪ ಪೂರ ನಿಕುಲು ತೂತಾರೆ ಅಲ್ಪ ಬೆಂದ್ರೆ ಸು ಮಲ್ಪನುಂಡು ಎಂಕುಲು ಮಲ್ಪುಜ ದಯಪಂಡ ಮಂಡೆ ಒಟ್ಟೆ ಅಂಚ. ಸೊ ಈತ ಎಂಕಲ ಹೋಮ್ ಟೂರು. ಓಕೆ ನಾನು ಒಂದು ಹೊಸ ಸಬ್ಸ್ಕ್ರೈಬರ್ಸ್ ನಕ್ಲಿಕ್ಕೆ ಏನೊಂದು ಇಪ್ಪೇರ ಅದಕ್ಕೋಸ್ಕರ ಶೇರ್ ಮಾಡ್ತೀನಿ ಪಂಡ ವೀಡಿಯೋ ನೋಡೋ ಬೇರೆ ಮಸ್ತ್ ಬಂಗ ಆಗ್ಬಿಡತ್ತೆ ಅದಕ್ಕೋಸ್ಕರ. ಓಕೆ ನಾನು ಮೀಯರ ಬೆಂದಿರ್ದಿತ್ತೆ ಮೀದೆ ಪೂಪಿನಿ ದಯಪಂಡ
ಸುಮಾರು ಬೇಲೆ ಮಲ್ತೆಯನ್ನು ಕೋಡೆ ಬತ್ತದ ಕ್ಲೀನಿಂಗ್ ಒಂದು ಅಂಚದು ಒಂಚೂರು ಮೀದೆ ಪೋಪಿನಿ ಫಂಕ್ಷನ್ಗೆ ಆತೆ ಅದಕ್ಕೋಸ್ಕರ. ಓಕೆ ಯಾನು ನನ್ನ ಅತ್ತಿಗೆ ನಡೆ ಪೋತಿಕ್ವೆ ಹಂಗ್ಲ ಪಿದಾಡಿಯ ಯಾನ ಅತ್ತಿಗೆ ಸೇರಿ ಪೂರ ತುತ್ತಾಯಿರು ಶೋಕ್ ಮಲ್ತದ್ದು ಮನೆ ಪಿದಾಡ್ದು ಹೊಲ್ತರ್ದು ಹಾಂ ನೆಟ್ಟ ಬಸಡೆ ಇರ್ತೀನಿ ತಾರು ಹಾಂ ಇವತ್ತು ಜನ ಅಲ್ಪ ಒಳ್ಳೆ ಅಲ್ಪರ್ದಕ್ಕೇನು ಅಲ್ಪ ಪೋನಾಲ ಬಲೆ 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 ಐನು ಫೋಲ್ಡ್ ಮಲ್ಪು ಗಾನ ಇಂಚ ಫೋಲ್ಡ್ ಮಲ್ಪು ಆಯ್ ಗೊಂಜಿಲ್ಲ ಆಯ್ಕದ ಅಂಗಿ ಪಾರ್ದಿತ್ತೆ ಆಯ್ ಗುಂದೆ ಅಂಗಿ ಬೋಡಿಗೆ ಆತ ಮಿಂಟಲಿ ಹಾಯ್ ಹಾಯ್ ಎಂಗಲ್ ಬಿದಾಡ್ದ ಅತ್ತಿಗೆ ನಡೆ ಬತ್ತದ ಅತ್ತಿಗೆ ಲಾಯ್ಕ್ ಮಲ್ತು ಸೀರೆ ತುತ್ತಾಯರು. ಸೊ ಎಂಕುಲ್ 1/4 ಗಂಟೆ ದುಂಬೆ ಪೋಂದುಲ್ಲ, ಅರ್ಧ ಗಂಟೆ ದುಂಬೆ ಪೋಂದುಲ್ಲ ಪದ್ರಾಡು ಕಾಲಿಕ್ಕೆ ಅವೇ ತಿಂಗಳಿಗೆ ಅಲ್ಲೇ ಮಿಂಟು ತುಲಿಗೆ ಇತ್ತ ಕೂರೆ ಮಲ್ಪಿ ಅಲ್ಲ ಅವಳ ನೀರುಡೇಲಿ ಹಾಗೆಂದು ಬರ್ತೀನತ್ತ ದಾನ್ ಬರೀ ಇಟ್ಬೋಡು ನೀರು ಪಾರೆ ಬಲ್ಲಿ ಪೊಯ್ ಮೆಲ್ಲನೆ ಪೋಯಿ ಬಟ್ ಎಂಗ್ಲೆ ಐತೆ ಬರ್ಸದಿಕ್ಕು ನಂಗೆ ಟೆನ್ಷನ್ ಆಗ್ತಾನೈತೆ ರೋಡ್ ಸೈಡ್ ಗಾನ ನೀರು ಪೋಡ್ಸಿ ಹಾಂ ನೀರು ಪೋಯಿನ ಗೊಲ್ಪಿರ ಅಂದೆ ಯಾನ್ ಗ್ಯಾರಂಟಿ ಕುಲ್ಲವೇ ಪಪ್ಪಲ್ಲ ಇದ್ದದು ಒಂದು ಎಂಚಿನ ಬನ್ನಿ ಅನೇ ಇಂಗ್ಲಿಗಿತ್ತೆ ಬರ್ಸದಿಕ್ಕೇರ ಬಲ್ಲಿಂದೇ ನೀನಿ ಇತ್ತೆ ಮೋಡ ಆತನ ಇತ್ತೆ ಕುಡಾರ ದೊರೆಯುಣ ಅಂದು ಮಲ್ಲ ಬರ್ಸ ಅವಳ ಎಂಕುಲು 1/4 ಗಂಟೆ ದುಂಬೆ ಬೋದು ಒಂದುಲ್ಲ ಅಂಜ ಓಕೆ ಪೊಯ್ ಮುಲ್ಪ ಬೋರ್ಡ್ ಶಾಲೆದ ಬಸ್ ಸ್ಟ್ಯಾಂಡ್ ಐತೆ ಬತ್ತ ದಯಪಂಡ ಅಲ್ಪ ಸಾದಿಡು ಉಂತದು ಬರ್ಸಗ ಚಂಡಿ ಹಾಪಿನ ಇಡ್ದು ಒಂದು ಬೆಟರ್ ಅದಕ್ಕೋಸ್ಕರ ಮುಲ್ಪನೆ ಫೋನ್ ಮಲ್ತೆ ಎಂಕೊಲ್ಲ ಅಡೆಗ ಅಲ್ಲ ಅಮ್ಮಗ ಸೊ ಬಸ್ ಇಟ್ಟು ಪಿಕಪ್ ಮಲ್ಪೆ ಬಂಡೇರು ಅಂಚಾದ ಎಂಕೊಲ್ ಮೂನುಂದುದ ಬಸ್ಸ ಬತ್ತಲ್ಲ ನನ್ನ ಟೆನ್ಷನ್ ನನ್ನಡೆ ಈ ಪಂಡ ಎಂಕಲಾಂಡಲ್ಲ ಉಂತದ್ವ ಜೋಕುಲುಲ್ಲ ಈಗ ಪಂಡಕ್ಕೇನುಜ ಇನ್ನೋಸೆಂಟ್ ಲಕ್ಕ ತೂಪ ಪಂಡಕ್ಕೇನುಜ ಅದಕ್ಕೋಸ್ಕರ ನನ್ನ ಬರ್ಸಗ ಚಂಡಿ ಹಾಪಿನಿಕ್ಕೆ ಒಂದು ಬೆಟರ್. ಓಕೆ ನನ್ನ ಎಂಕುಲು ಅಡೆ ಪೂರ ಪೋತಿ ಎಂಕುಲು ಅಡೆ ಪೋನಾಗ ತಿಕ್ಕು ಎಂದು ಪನ್ನಿ ಮಾತ್ರ ಅಪಗನೆ ಬಸ್ ಬರ್ತಂಡು ಟೆಂಪೋ ಸೊ ಐದು ಪುಲ್ಯ ಎಂಕುಲು ಇತ್ತೆ ಅಂಚಿಗೆ ಪೋಪಿನಿ ಜನಕ್ಲೇನು ಪಿಕಪ್ ಮಲ್ಪರಂಡು ಬೊಕ್ಕ ಪೋಪಿನಿ ಆಡ ಎಂಕುಲು ಒಂಜಿ ಬಸ್ ಪುಲ್ಯ ಅಂತ ಒಂಜಿ ಧೈರ್ಯ ವೀಣಕ್ಕ ಅಲ್ಪ ಮೂಲುಲ್ಲೇರು ವೀಣಕ್ಕ ಹಾಂ ಬರೋಣತ ಮಂಡಲಿದಾರತ ಒಲಿಂಪಿಕ್ಸ್ ಸೇರಿದಿರ್ಗೆ ಪ್ರಥಮ ಬಹುಮಾನ ಸೆಕೆಂಡ್ ಪ್ರೈಸ್ ಇರೆಗೆ ಫಸ್ಟ್ ಇರೆಗೆ ಓಕೆ ಫೈನಲಿ ಎಂಕುಲು ರೀಚ್ ಆಯ ಓಕೆ ಫಂಕ್ಷನ್ ನಡೆ ರೀಚ್ ಆಯ ಈ ಫಂಕ್ಷನ್ ಇತ್ತೀನಿ ಪಲಿಮಾರ್ ಒಂಜಿ ಹಾಲ್ಡ್ ಸೊ ಬತ್ತಿನ ಗೆಸ್ಟ್ ನಗ್ಲೆ ಪೂರ ವೆಲ್ಕಮ್ ಡ್ರಿಂಕ್ ಇತ್ತನು ಸೊ ಬಾಯ್ಕೆ ಅಂದು ಪನ್ನಗ ನಮಕ್ ಮಸ್ತ್ ಇಮೋಷನಲ್ ಆಪುಂಡು ದಯ ಗೊತ್ತುಂಡಿ ನಮಕ್ ಮದಿಮೆ ಅಂದ ಆಯ್ಬೊಕ್ಕ ಇಪ್ಪುನ ಒಂಜಿ ನಮ್ಮ ಬಂಪಿನ ಫಂಕ್ಷನ್ ಪಂಡ ಬಾಯ್ಕೆ ಮಾತ್ರ ಬಾಯ್ಕೆ ಒಂಜಿ ಆಂಡ ಬೊಕ್ಕ ಓ ಫಂಕ್ಷನ್ಲ ನಮ್ಮ ಅಂದಿಜ್ಜಿ ಬರ್ಪುಂಡು ಆ್ಯನಿವರ್ಸರಿ ಬರ್ಡೇ ಬಟ್ ಈ ಒಂಜಿ ಮಾತೆನಲ ಲೆಪ್ತದ ಫಂಕ್ಷನ್ ಆಪಿನ ಪಂಡ ಒಂಜಿ ಮದಿಮೆ ಒಂಜಿ ಬಾಯಿಗೆ ಸೊ ತುಲೆ ಮೂಲು ಮೇರು ನೀತ ಬಾಯ್ಕೆ ದಪ್ಪುಣ್ಣುಲ್ಲೆರ ತೆರ್ನ ಅಮ್ಮ ಸೊ ನಮ್ಮ ಸೀದಾ ಎದುರಿಗೆ ಪೋಯ ದಯಪಂಡ ಆ್ಯಕ್ಚುಲಿ ಹಿಂಗೆ ವೀಡಿಯೋದ ಪೆರಿತನ ಏಕೋಸ್ಕರ ಸೊ ಬಾರಿ ಪೊರ್ಲುಡು ನಮ್ಮ ಶ್ವೇತ ಮೇರು ರೆಡಿ ಆತೇರು ಅಂಚೆನೆ ಮುಲ್ಪ
ಡೆಕೋರೇಷನ್ ತುಲೆ ಬ್ಯಾಕ್ಗ್ರೌಂಡ್ ಭಾರಿ ಪೊರ್ಲು ತೋಜೊಂದುಂಡು ಎಂಕ್ ನಿಜ ಖುಷಿ ಆಂಡ್ ಡೆಕೋರೇಷನ್ ತೂದು ಇವೆಂಟ್ಸ್ ಫೋಸಡ್ ನಾನು ಉಂಡು ಸೊ ಯಾನ್ ಪಾಡ್ವೆ ಅಕ್ಲ ಬಾರಿ ಪೊರ್ಲುಡು ಒಂಜಿ ಡೆಕೋರೇಷನ್ ಅನ್ನು ರೆಡಿ ಮಲ್ದೇರು ಅಂಚೆನೆ ಅರೆನ ಈ ಒಂಜಿ ಪೊರ್ಲು ತೋಜರೆ ಕಾರಣ ಆದ್ಯ ಪಾರ್ಲರ್ ಅಕುಲು ಈ ಒಂಜಿ ಅರೆನ್ ಬಾರಿ ಪೊರ್ಲುಡು ರೆಡಿ ಮಲ್ದತೇರು ಅಂಚನೆ ಒಂಜಿ ಬೇಜಾರ್ದ ವಿಷಯ ಪಂಡ ಈತ್ ಪೊರ್ಲುಡು ರೆಡಿ ಮಲ್ತು ಕುಲ್ದೇರು ಬಟ್ ನನ್ನ ಹಸ್ಬೆಂಡ್ ಫಾರಿನ್ ಉಲ್ಲೇರು ಪಾಪ ಎಂಕ್ ನಿಜವಾದ ಬೇಜಾರಾಂಡ್ ಈ ಒಂಜಿ ಸುಂದರ ಕ್ಷಣಂತೂ ನನ್ನ ಹಸ್ಬೆಂಡ್ ಫಾರಿನ್ ಕುಲೊಂದು ಮೊಬೈಲ್ ತೊಗೊಂದುಲ್ಲೇರು ದಯಪಂಡ ಹಾಕ್ಲಲ್ಲ ರಜೆತ ಪೂರ ಕಾರಣ ಒಪ್ಪುಂಡು ಸೊ ಅದು ಪಾಪ ಆರು ಬೈದಿಜೇರು ಸೊ ಪರ್ಸ್ನಲಿ ಅದು ಎಂಕ ಅರ್ನ ಪ್ಲೇಸ್ಡ್ ಎನ್ನನಾಗ ಎಂಕೆ ಬೇಜಾರನಾರ ಎಂತುವುದು ಫೈನಲಿ ಆರತಿ ಮಲ್ತೊಂದುಲ್ಲೇರು ಆರತಿ ಮಲ್ತದ ಬೊಕ್ಕ ಹಾಕ್ಲನ ಬಿನ್ನೇರು ಪೂರ ವಿಶ್ ಮಲ್ಪರೆ ಪೋಪೇರು ನೆಕ್ಸ್ಟ್ ನಮ್ಮಲ್ಲ ವಿಶ್ ಮಲ್ಪರೆ ಪೋಯಿ ಈ ಬಾಯ್ಕೆದ ಬ್ಯಾಕ್ಗ್ರೌಂಡ್ ಥೀಮ್ ಆಡ್ ಅತ್ ಫ್ಲವರ್ ಡೆಕೋರೇಷನ್ ಆಡ್ ಮಸ್ತ್ ಪೊರ್ಲು ಮಲ್ದೆರು ಸೊ ಅಕ್ಲನ ಒಂಜಿ ನಂಬರ್ ಪಾಡ್ವೆಯ್ಯಾನ್ ಸೊ ಚೀಪ್ ಆ್ಯಂಡ್ ಬೆಸ್ಟ್ಡ್ ಮಲ್ಪುವೆರು ನಮಗೆ ಎಲ್ಲಿ ಫಂಕ್ಷನ್ಗೆ ಕಮ್ಮಿ ಬಜೆಟ್ ತಮಿನಿ ಬೋರ್ಡ್ ಅವೆಲ್ಲ ಮಲ್ಪುವೆರು ಸೊ ನಿಖಲ್ ಕಾಂಟ್ಯಾಕ್ಟ್ ಮಲ್ಪುಲೆ ಅಂಚನೆ ಯಾರೇನೋ ಬ್ಯೂಟಿಫುಲ್ ಅದು ರೆಡಿ ಮಲ್ತಿನ ಆದ್ಯ ಪಾರ್ಲರ್ದಲ್ಲ ನಂಬರ್ ಯಾನ್ ಮುಲ್ಪ ಪಾಡ್ವೆ ಸೊ ಕಾಂಟ್ಯಾಕ್ಟ್ ಮಲ್ಪುಲೆ ಯಾರೇನ ಬಾರಿ ಪೊರ್ಲುಡು ಆರ್ ಬ್ರೈಡಲ್ ಆಡ್ ಅತ್ ನಿಕ್ಲೆಗೂ ಪ್ರೊಫೆಷ್ನಲ್ ಮೇಕಪ್ ಬೋರ್ಡ್ ಅವೇನು ಮಲ್ಪುವೆರು ಸೊ ಕಾಂಟ್ಯಾಕ್ಟ್ ಮಲ್ಪಲೆ ಓಕೆ ಅಂಕಲ್ನ ಫ್ಯಾಮಿಲಿ ಆಯ್ಬುಕ್ಕ ಎಂಕುಲ ವಿಶ್ ಮಲ್ಪರೆ ಪೋಯ ಸೊ ವಿಶ್ ಮಲ್ಪನಾಗ ಯಾನ್ ಅಲ್ಪ ಚಕ್ಕುಲ್ ದೀಪ್ನಪ್ಪ ತಿರ್ತು ತುಪ್ಪೆ ಮೊಬೈಲ್ ಉಂಡು ಮೊಬೈಲ್ ಪಾಪ ನನ್ನ ಹಸ್ಬೆಂಡ್ ಆರೇನು ತೊಗೊಂದುಲ್ಲೇರು ಈ ಟೈಮ್ ಪಾಪ ಅರ್ನ ಕಂಡನಿ ಉಂತುದು ಮಲ್ಪವನಂಚಿನ ಒಂಜಿ ಕಾರ್ಯಕ್ರಮ ಅಟ್ ಆರು ಮೊಬೈಲ್ ತೊಗೊಂದುಲ್ಲೇರು ಮಸ್ತ್ ಬೇಜಾರಾಣೆ ಎಂಕ್ಲೆಗೆ ಫೋಟೋ ಪೂರ ಗೆತ್ತದಾದ ನಮ್ಮ ಒಣಸಕ್ಕೆ ಬತ್ತ ಮಸ್ತ್ ಬಗೆ ಐಟಮ್ ಇತ್ತಂಡು ಒಣಸಂತೂ ಮಸ್ತ್ ಶೋಕ್ ಆತಂಡು ಒಂಜೊಂಜಿ ಬೈಟ್ ದಿನಗಳಂತೂ ಕುಡಲ ತಿನ್ಕ ಅಂದ ಒಂದಿತ್ತಂಡು ಆತ ಶೋಕ್ದ ಒಣಸು ಸೀನರಿ ತೂ ಒಂದು ಉನ್ಪಿನಿ ಬಲೆ ಬಲೆ ఉందిలే నెటే ఒక స్పెషల్ లైక్ ఉండు బల్లే నీకు ఓనస్ మల్పరే గేతన్ పో ನಾನು ಒಣಸ್ ಮಲ್ಪನು ಎಡೆಡ್ ಐಟಮ್ ಉಂಡು ಮುಲ್ಪ ಸೊ ಮುಲ್ಲು ನಮ್ಮ ಉಂತದ ತಿರ್ತು ಒಂದು ಓಪನ್ ಓಕೆ ನಾನು ಒಣಸ್ ಪೂರ ಪೊರ್ಲು ಡಾಂಡ್ ಮಸ್ತ್ ಲಾಯ್ಕಿತ್ತು ಟೇಸ್ಟ್ ಪಲಿಮಾರ್ ಅಕ್ಲ ಕ್ಯಾಟ್ರಿಂಗ್ ಶನೀಶ್ವರನ ಏನು ಶನೀಶ್ವರ ಕ್ಯಾಟ್ರಿಂಗ್ದ ಒಣಸ್ ಮಸ್ತ್ ಶೋಕ್ ಇತ್ತನು ಸೊ ನಾನೈತೆ ನನ್ನ ಪೋಪಿನಿ ಇಲ್ಲ ಪೋತು ತೂಪಿನಿ ಇಲ್ಲ ದಾದ ಪೂರ ಮಲ್ಪರೆ ಉಂಡು ಬಂದು ಓಕೆ ಬಾಯಿಗೆ ತಲ್ತು ಬತ್ತದಿತ್ತೆ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ತದಲ್ಲೇ ಗಂಟೆ ಆಯ್ತಾನೆ 4:15 ಚಾದಿ ಒಂದುಲ್ಲ ನನ್ನ ಹಸ್ಬೆಂಡ್ಲ ಬತ್ತೀರು ಅಲ್ಲೇ ಆರು ಚಾಪರೆ ಬರ್ಪುಜೀರು ಅರಡೆ ಕಜಿಪುಗು ತಾರ ಇಜ್ಜಿ ಸೊ ಅಂಚದ ಕನಲೆ ಬಲ್ಲೆ ಎಂದು ಬಂಡೆ ಸೊ ಅಂಚದ ಬನ್ನಾಗ ಚಾದಿಲ್ಲ ಬಂಡೆ ಅಂಚದ ದಿಯೊಂದುಲ್ಲ ಓಕೆ ಒಂದಾಂಡ ಚಿನ್ನ ಬೆಚ್ಚ ಮಾರೆ ಹಾಯ್ ಅಬ್ಬಿ ಎಂತದಂದಿ ಉರ್ದು ಏನೇ ಕಾಫಿದ ಪೊಡಿ ಅವನೇನಾ ತಾರಾಯಿ ಬತ್ತನ್ ತಾರಾಯಿ ಈಗಲೇ ತಾರಾಯಿ ಇಜ್ಜಿ ಮುರಣಿ ಅಮ್ಮ ಪಂಡೇರು ತಾರಾಯಿ ಕೊನಲ್ಲ ಆಯ್ನ ಪನ್ಲನ್ ಈರ್ ಬತ್ತಿ ಜರಿ ಇರೆಗ್ ಯಾನಿರೆ ಬಂಗಾಪುಡು ಬುರ್ಚಿ ಬನ್ನಿ ಇರೆ ಬಂಗಾಪುಡ್ದೆ ಬುರ್ಚಿ ಬನ್ನಿ ಇರೆ ಗಾಡಿ ಮುಟ್ಟ ಬರೋಡ ತೈಕೋಸ್ಕರ ದಾದಮ್ಮಿ ಒಂಜಿ ಲೋಟದಲ್ಲಿ ಲೋಟೆ ಅವು ಬೇರೆ ಎಡ್ಡೆ ಜಬಿ ಬೊಕ್ಕೊಂಜಿ ಬೇರೆ ಬರ್ಕೊಳತ್ತ ಅವೇನು ಪದಾರ್ಥ ಅವೇ ಇಲ್ಲ ಅದ ಎಂಕ ಇಷ್ಟೆಜ್ಜೆ ನೀನ ಚಾಪುರ ಬೊಲ್ದು ಬಲ್ದಿ ಐಕೊಂಚು ರುಚಿ ಇಜ್ಜಿ ಅಂಚತ್ತಿಯೇ ಒಂದು ಚಾ ತೊಡಿ ಪಾಂಡಲ್ಲ ಬೊಲ್ದಿಪ್ಪು ನಿಕ್ಕಲ ಕೊನೆಯರೆ ಎಂಕಿಜ್ಜಿ ಆತಾ ನಿಕ್ಕಲ ಗ್ಲಾಸ್ ಕೊನೆಯರೆ ಎಂಕಿಜ್ಜಿ ಏನು ಟಿ ವಿ ಎಂಗ್ಲ ತೋಜುಗೆ ವಂಚೆನೆ ಏನು ಗೊತ್ತನೆ ಇತ್ತೆ ಚಾಲ್ ಚೂರು ಒಂಜಿ 5 ನಿಮಿಷ ಆಯ್ನಿ ತುಲಿ ಕಲರೇ ತೋಜೊಂದು ಇಜ್ಜೆ
ಆಯ್ತಾ ಪೋತು ನಾ ಅಂದತ ಹಾಂ ಬರ್ಸಗಂದು ಬರ್ಸಗ ಬಾ ಹಾಂ ಈಚಿ ಕಾಂಡೆ ಚಾಲ್ ಮಲ್ದತ ಕಾಂಡೆ ಲಾಯ್ಕಿತ್ತನ್ ಹಾಂ ಅಂತ ಬರ್ತು ಸಮಾಪನ ಅವ ಆಯ್ ನಿಮ್ಕೀರು ಮಲ್ಲೇಜಿ ಪಡ್ಬಿಡ್ಲೆ ಊಡಿಗೆ ಅವು ಪೋಂಡ ಅಂದತಾಯ್ತು ಐಸ್ ಪೋಂಡ ಇವಾಗ ವಾ ತುಗೆ ಹೆಂಚಿದು ಲೋಟೆ ಹೆಂಗದ ದೀರತ ಬನ್ನಿ ಚಾದಿಲ್ಲ ಅಂದ ಹಾಂ ಚಾ ಬನ್ನಾಗ ಏನು ಚಾನಿದ್ದೀನಿ ಹೆಂಗೆ ಕನಾಟದನ ಇರಕ್ಕೆ ಪೇರ್ ಜೋಡೊಂದು ಓಪನ್ ರಸ್ ಹೆಂಗೆ ಲೈಟ್ ಅದಲ್ಲ ಉದ್ದಲ್ದಲ್ಲ ಕವೈದೀನಿ ಉದ್ದಲತ್ತ ಇರುವೆದಾ ಇರುವೆ ಹಾಂ ಇಲ್ಲ ಪೂರ ತಿನ್ಪುಣ ಅಂದು ಪೂರ ಕೋಳಿ ಇಡ್ಲಾತ ಅವೇ ಅಂದಗಾನ ವಾರಿ ಬೆಚ್ಚಡುಲ್ಲೆ ಅದನ್ನ ಎಡ್ಡೆ ಉಜ್ಜಿ ಅವು ಎಡ್ಡೆ ನನ್ನ ಬರ್ಚಿ ಮಲ್ಪುನ ಇಂದು ಇನ್ನು ಬೇಕರಿ ಹಿಡ್ಕಂತೀನ ಸತ್ಯ ಎಡ್ಡ ಓಕೆ ಇನಿ ಬೈಯಾಗ ಸ್ಪೆಷಲ್ ಇಂಕ್ಲೆಗ್ ಅಮ್ಮ ಕೊಡ್ತೀನ ಪತ್ರಡ್ಡೆದ ಗಟ್ಟಿ ಸೊ ನೆತ್ತ ಇನಿಂತ ಬೈಯಾಗ ಪತ್ರಡ್ಡೆ ಮಲ್ಪೊಡು ನಿಂದೆ ಅಂಚದು ಒಂದು ಪೂರ ಅರೆಪು ಪೂರ ರೆಡಿ ಮಲ್ದೆ ಯಾನು ಅರೆಪತ್ತು ಸಾಮಾನು ಪೂರ ರೆಡಿ ಮಲ್ದೆ ಕಡೆಯಾರೆ ಅನ್ಸದಿತ್ತೆ ಕಡೆಯೋಡು ಅಂಚನೆ ತೆಂಗ್ಲ ಸ್ಪೆಷಲ್ ಗೆಸ್ಟ್ ಬರ್ತೀರಿ ಇರು ಎಂಗ್ಲ ಸ್ಪೆಷಲ್ ಗೆಸ್ಟ್ ಈಜಿ ವಿಡಿಯೋ ಅತ್ತು ದಾನೆ ಲೇಟ್ ಚಾ ಚಾ ತುಲೆ ಆತೀನಿ ಮೇರೆ ಬರ್ಪೇರಿಂದ ಚಾ ದಿತ್ತೀನಿ ಆನಂದ ಕಸ್ಟಮರ್ ಇರ್ತಿರ್ಬೇಕು ಕೂಡ ಕಸ್ಟಮರ್ ಬರ್ತಾರೆ ಏನ ಬಟ್ಟೆಗೆ ಕಾಲ್ ಬಂದೆ ಬೇಗ ಬರ್ರೆ ಸುಮ್ಮನೆ ಸುಮ್ಮನೆ ಹೇಳಿದ ಆಯ್ತು ಎಂತ ಮಾಡಬೇಕು ಇರ್ಬೇಕಾ ಬೇರೆ ಪತ್ರಡಿ ತುಲೆ ರೆಡಿ ಆಂಡೆ ಸೊ ರೆಡಿ ಆದ ಹೇಮಕ್ಕ ಬತ್ತಿತ್ತಾರತ್ತೆ ಒಂಚೂರು ಪಾಪರೆ ಕೊರಿಯದೆ ಬಣ್ಣ ಅಪರೂಪ ಮುರಲ್ನ ಬೈದಿದ್ದೀರು ಸೊ ಒಂಚೂರು ಅರೆ ಕೊರಿಯೆ ಯಾವ ಎಂಕ್ಲೆ ಮೂಜನಕ್ಕೆ ರಾತ್ರಿಗೆ ತಕ್ಕ ಕಾಂಡೆಗೆ ಮೂಲ ಉರ್ದು ದೋಸೆಗೆ ಅರಿಪಾಡ್ದೆ ಗಹನಿಗೆ ಇಷ್ಟಪಡ್ನ ಮುಲ್ಪ ಪೂರ ಉಂಡು ನೆನ್ನ ಕ್ಲೀನ್ ಮಾಡ್ಕೊಂಡು ನಾನು ಮಸರ ಮಸರ ಮಲ್ತೀನಿ ಒಂದು ಗಹನಿಗೆ ಉರ್ದು ದೋಸೆಗೆ ಅನ್ ಪಾಡ್ದಿನ ಕಾಂಡೆಗೆ ಸೊ ನಮ್ಮ ಕಡೆ ಓಡು ಓಕೆ ನಾನು ಯಾನೆ ಬಕ್ಕದಿ ಗಂಟೆ ಆತಂಡ ಯಾ ಕಾಲ್ ಕಮ್ಮಿ ಎನ್ನ ಹಸ್ಬೆಂಡ್ ಇನ್ನು ಬೇಗ ಬೈದೇರು ಇನ್ನು ಪತ್ರಡೆ ಆಯ್ತಾರೆ ಜೋರು ಬಡ ಆತನ ಮುರಣಿ ಪತ್ರಡೆ ಮಲ್ತಿತ್ತಾರೆ ತಿನ್ರೆ ಆಯ್ತಿಚ್ಚೆ ಜೋರಟ್ಟು ಇನ್ನಿತ್ತ ಪತ್ರಡೆ ಮಲ್ದೈತೆ ಇನ್ನು ಜೋರು ಬಡವು ಅಜ್ಜದು ಗಂಟೆ ಕಾಲ್ ಕಮ್ಮಿ ಎನ್ಮ ಇನ್ನು ಉಣ್ಣಸ್ ಮಲ್ತನ್ ಜೆಪ್ಪುನು ಎಂಕಲಂಚೆನ ಒಂಚೂರು ಚೂರು ಕುಲ್ಲರಿಜ್ಜಿ ಉಣಸ್ ಮಲ್ಪುನು ಜೆಪ್ಪುನು ಕಮ್ ಹರಿಗಡೆ ಯಾರಿರ್ತದೆ ನೆನೆಪು ಕಡೆರ ಪಾಡು ಇತರ ಒಣಸನ ಕಡೆ ಸಣ್ಣ ಒಣಸನ ಸಣ್ಣ ಮಿಕ್ಸಿಡೆ ಕಡತಾರಪ್ಪ ಅಂದ ಚಲೋ ಮಿಕ್ಸಿಡೆ ನಾನಂತೆ ಪತ್ರಡೆ ಹೇಮಕ್ಕ ಕೊರಿಯೆ ಪಾಪ ಅಕ್ಲ ಮಲ್ಪದ ಆಯ್ತು ರೆಸ ಬೋರ್ಡ್ ರೆಸ ಅವು ಫುಲ್ಲು ಅಂಟಿಲೆ ಟೇಸ್ಟ್ ಬೈಚಿ ಏನ ಮೈಜಾ ಎಸ್ ಇದು ಕಂಡ ಹೊಟ್ಟೆ ಉಂಟು ಏನಿಗೆ ಇಷ್ಟತ ನಾಲ್ಕೇನು ತಿನ್ರಿ ತಿನ್ನಿ ಅಲ್ಲ ಪತ್ರಡೆ
ಅಂತ ಕಾರ್ಯ ಪಂಪಿನಿ ಆಂಧ್ರನಿ ಈ ಒಂಜರ ಸೇರ ಅದು ಬಾಡ್ದೆ ನಿಮ್ಮ ಮೂಜಿ ಗಟ್ಟಿ ಗುರಿ ಇರ್ತಲ್ಲ ಕರೆಕ್ಟ್ இந்த ஆத்தே பாடு புக்கிங் ಲೆಕ್ಕದ ಸರಿ ಮಾಡಿ ಆಂಡ ಬರಲ್ಲ ಶೋಕಾತ ನಡ್ಡಿ ಮಾತೆಲ್ಲ ಬರಂತೆ ಹೆಂಗೆ ತಿಂದ್ರೆ ಆಯ್ತು ನಿನಗಿದೆ ಸಂಜೆ ಬೇಡ ಉಂಟು ಅಂತ ಎತ್ಕೊತ್ತೆ ಮಾರೆ ಸೂಚಿತ ಸಂಜೆ ಬರ್ಚಿ ಸೂಜಿ ಏನು ಎಂದು ನೋಡೋತೀನಿ ಕೊಟ್ಟ ಮಾರೆ ಸೂಜಿದನ ಹೋಗಿ ಪತ್ರೆಡ್ಡೆಗ್ಲತ್ತಲ್ಲಿ ಟೇಸ್ಟ್ ಮಾಡ್ತಾರೆ ಯಾಕೆ ನಾನು ತಿಂತಿಜಿ ಪಾಪ ಏಮಕ್ಕ ಪಾಡ್ದು ಕೊಡ್ತೇನೆ ಉಪ್ಪು ಚಾಪೆ ಪುಣ ಉಪ್ಪು ಕರೆಕ್ಟ್ ಉಂಟು ಇರೇಗ ದಾದನೆ ಉಯ್ ಇಂದ ವ್ಲಾಗ್ ನಾನು ಹೆಣ್ಣು ಮಲ್ತೊಂದುಲ್ಲೆ ಬಾಯ್ಕದ ವ್ಲಾಗ್ ಬೊಕ್ಕ ಪ್ಲಸ್ ಪತ್ರೆಡ್ಡದ ವ್ಲಾಗ್ ನೆಡ್ಲ ಮಿಕ್ಸ್ ಮಲ್ತದ್ದು ಮಾಡೋದಿಲ್ಲ ಇನ್ನಿತ ಈ ವ್ಲಾಗ್ ಇಷ್ಟ ಆಗಿ ಲೈಕ್ ಕೊಡಲಿ ಶೇರ್ ಮಾಡಲಿ ಸಬ್ಸ್ಕ್ರೈಬ್ ಮಾಡಲಿ ನಮಸ್ತೆ